ಅಲ್ಲ ಬರ್ತದೆ ಮಾತಾಡಿಗ್ಲು ಗೊತ್ತಾಂಡ್ ಗೈಸ್ ಅಯ್ಯ ಏಯ್ ಲಡೆ ಆಪನ್ ಗೈಸ್ ಇತ್ತೆ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್. ಸೊ ಪೂರಾಗಲೇ ಹ್ಯಾಪಿ ಮಕರ ಸಂಕ್ರಾಂತಿ. ಸೊ ಇಂಥ ಬ್ಲಾಗ್ ಎಲ್ಲ ಕಸಿನ್ ಮಾಡ್ಬೇಕಂತ ಗೊತ್ತು ಜೀವನ ಜೋಡಿತ್ತು ನಾವೇ ಪಾಡೋನು. ಸೊ ಇಂಥ ಮಧ್ಯಾಹ್ನ ಹತ್ತಿರ ಇಂಕಾಲ ಇಂಡಕ್ಷನ್ ಆಗ ಇಪ್ಪನ್ನ ಕಾರಣ ಇಂಕ ಕೋಳಿಗಳು ಅಂತ ನೆನಪು ಕಾಡಿದ ಬ್ರೇಕ್ಫಾಸ್ಟ್ ಇತ್ತು ಅವನೇ ಮಲ್ತದಿಲ್ಲ. ಹಾಯ್ ಗಾಯ್ಸ್ ಇನಿ ನಮನೆಲ್ಲಡತ್ತು ಇನಿ ಸಂಕ್ರಾಂತಿ ಮಕರ ಸಂಕ್ರಾಂತಿ. ಸೊ ಅಂಚ ಫುಲ್ ಸಂಕ್ರಾಂತಿ ಪೂಜೆ ರೆಡಿ ಮಾಡ್ತೊಂದುಲ್ಲೇರು. ಆಲ್ರೆಡಿ ರೆಡಿ ಆಯ್ತು ಪೂಜೆ ಅವನುಂಡು ಪೊತ್ತು ಕಬಲ್. ಕುಕ್ಕಿ ಪಡ್ಕೊಂಡು ನೆನಪಿರೋದಲ್ಲ ಸೊ ಗಾಯ್ಸ್ ನಾನು ಕಾಣಿದ ಬ್ಲಾಗ್ ಇತ್ತ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಸೀರಿಯಲ್ ಅವನುಂಡು ಗೈಸ್ ಮೇರ್ನ ಸೀರಿಯಲ್ ತೊಗೊಂಡುಲ್ಲೇರು ಮೇರ್. ಸೊ ನಮ್ಮನ್ನ ಎಲಿಫೆಂಟ್ ತುಲ್ಲೆ ಗೈಸ್ ಒಂದು ಅನ್ನೊನ್ನೆ ಕೊಡ್ತಿನ ಎಲಿಫೆಂಟ್ ಗೈಸ್ ತುಲೆ ಅಯ್ಯಪ್ಪ ಸ್ವಾಮಿನ ಪ್ರಸಾದ ನಮ್ಮ ಮೆಗ್ಗೆ ಸ್ವಾಮಿ ಪರ್ದಿತ್ತೇರು ಅಂಚಾರ್ ನಮ್ಮ ಕಂತು ಕೊರಿಯರ್ ಪ್ರಸಾದ ಗಾಯ್ಸ್ ನಮ್ಮನೆ ಇನಿ ಮನಸ್ಸಿಗೆ ಮನೇಲಿ ಕೈಟ್ ಗೈಸ್ ಇನ್ನೇನು ಬೆಚ್ಚಾಗಿಯೋ ಒಂದು ಲೇರ್. So and this is Jonas and this is Teddy. ಸೊ ನಮ್ಮ ಇತ್ತೆ ವನಸ್ಸಿಗೆ ರೆಡಿ ಮಾಡ್ತಂದಿಲ್ಲ ಗಾಯ್ಸ್ ಒಂದು ಆಲ್ರೆಡಿ ರೆಡಿ ಆಗ್ತೀನೇನು ಬೆಚ್ಚ ಅಂತಂದಿಲ್ಲ ನಮಗೆ ಗಂಜಿ ಗಾಯ್ಸ್ ಇನ್ನು
ಗೈಸ್ ತುಲೆ ಇನಿ ನಮಕ್ ಗಂಜಿ ಬಕ್ಕ ಕಡಲೆ ಮನುಲಿ ಬಕ್ಕ ಉಪ್ಪಟ್ ಟುಡೇ ಸ್ಪೆಷಲ್ ಇತ್ತಿ ಗೈಸ್. ಗೈಸ್ ಇತ್ತೆ ಪುಚ್ಚೆಲಿ ತಿಂದ್ರೆ ಪಡ್ಕಪಲ್ಲಿ ಗೈಸ್ ನಿಕಲ್ ಫುಡ್ ಪಾಡ್ ನಮಲ್ ಬಂದುನೆ ನಮನ ಸಾಂಡ್ ಗೈಸ್ ಇತ್ತೆ ಪುಚ್ಚೆಲಿ ಫುಡ್ ಪಾಡುನು ತುಲಿ ಗೈಸ್ ಆಲ್ರೆಡಿ ರಡ್ಡ್ ಬೈದ ಇತ್ತೆ ಬರ್ಪುಂಡು ತುಲಿ ಗೈಸ್ ಅಲ್ಲ ಬರ್ತಾರೆ ಮಾತಾಡಿಗ್ಲಿ ಗೊತ್ತಾಂಡ್ ಗೈಸ್ ಫುಡ್ ಪಾಡು ಆಯ್ ಏಯ್ ಲಡೆ ಆಪುನ್ ಗೈಸ್ ಇತ್ತೆ ಮಾತಾಡಿಗ್ಲ ಬಾಯ್ ಬಾಯ್.